ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ಲಾಗ್. ಇಲ್ಲಿ ನಮ್ಮ ಒಂಜಿ ಸ್ಪೆಷಲ್ ಮಿನಿ ಲಾಗ್ ಶಾಪ್ರದ್ದು ಸ್ಟಾರ್ಟ್ ಮಂತೊಂದುಲ್ಲ ವಿಷಯದ ಪನ್ನಾಗ ತುಲೆಂದು ನಮ್ಮ ಶಾಪುದ ಉಲಾಯದ ಹೊರಂಗನ ನಮ್ಮ ಪೂರ ಫ್ರೆಂಡ್ಸ್ ನಗಲು ಪೂರ ಮೂಲೆ ಉಳ್ಳೇರು ಅಂಚತ್ತೆ ನಮ್ಮ ಪಿದಾಡಿ ಒಂದು ಶಾಪುದ ಹೊರಾಂಗನ ಪಿದಾಡಿ ಮುಳ್ಪಾರ್ದು ಇನಿ ನಮ್ಮ ದೂರ ಪೋಂದುಲೆ ಪಂಡ ಮಾಮಿನಗ್ಲಡ ಪೋಂದುಲೆ ತಿಂಡಿ ಪೂರ ಪತ್ತೊಂದು ಅತ್ತಿಗೆ ನಮಗೆ ಚಿಂಟು ಧನ್ವಿಕ್ ಅಂಚ ಬುಕ್ಕ ಅತ್ತಿಗೆನ ಮಲ್ಲ ಅತ್ತಿಗೆನ ಮಗಳು ಚುಕ್ಕಿಲ್ಲಲೆ ಅಲ್ಲ ನಾನು ವಿಡಿಯೋ ಶೂಟ್ ಮಾಡ್ಮನಾಗ ಬಲಿಪುನು ಅಲ್ಲಿಗೆ ನಾಚಿಗೆ ಹಾಪುನು ತೋಜುಡು ಆಸನ ನಡುಪುನ ಮಗಳು ಅಂಚ ಓಲಿದಕ್ಕೆ ನಡ ಕುಂತ ಬಲಿಪುನು ಒಂದು ಭಾವನ ಮಗಳೇ ನಮ್ಮ ಬಾಬೆ ಕಿನ್ಯ ಬಾಬೆ ಎಂದು ಅಂಚೆತ್ತೆ ಮುಳು ಚಿಂಟು ಎನ್ನ ಸೊಂಟರನ್ನು ಹೇಳೋದಿಲ್ಲ ಮುಳು ದಾದ ಪಂಡ ವಿಷಯ ಇನಿ ನಮ್ಮ ಮುಳು ಮಾಮಿನಲ್ಲಿ ಟಿಕ್ಕ ಮನ್ಪುನು ಅಂಚ ಪ್ರಿಪ್ರೇಷನ್ ಮಂತೊಂದಿರ್ಲೇರೆ ಟಿಕ್ಕ ಮನ್ಪೇರ ಫಸ್ಟ್ ಟೈಮ್ ಅಂತಂದಿರ್ಲೆ ತೋಜುಡು ಅಂಚ ಐತ ಟೂಲ್ಸ್ ಪೂರ ಭಾವನಲ್ಲಿ ಇತ್ತದೆ ಅಂಚ ರೆಡಿ ಮಂತ್ ಉಳ್ಳೇರು ಒಂದು ಅಣ್ಣನಗ್ಲು ಮಾಮು ಭಾವನಗ್ಲು ಪೂರ ಉಳ್ಳೇರು ರೆಡಿ ಮಂತ್ ಉಳ್ಳೇರು ಪೇಪರ್ ಪಾರ್ದು ಐನ ಸೂಪ್ ಹೊತ್ತದು ಒಂದು ಬಾವಿ ಎಂಜನ್ ಒಂಜಿ ಸೂಪ್ ಹೊತ್ತದು ರೆಡಿ ಮಂತ್ ಉಳ್ಳೇರು ಐಕ್ ಕಲ್ಲಿದ್ದಲು ಪೂರ ಪತ ಬೈದೇರು ಒಂದು ಹತ್ತಿಗೆ ಮಸ್ತ್ ನಾಚಿಗೆ ಹಾಪುನ ತೋಜುಡು ಅಂಚಾರ ಎನ್ನ ಫೋಟೋ ದೆಪ್ಪಡ್ಸಿ ಎನ್ನ ವೀಡಿಯೋ ದೆಪ್ಪಡ್ಸಿ ಪಣ ನಿತ್ಯಾರ ಲಾಸ್ಟ್ಗೆ ಫೈನಲಿ ಶೂಟ್ಗೆ ಬೈದೇರಾರೆ ನೆಟ್ಟು ಉಂಡು ಲಾಸ್ಟ್ ವಿಡಿಯೋ ಅರ್ನ ಪೂರ ಅಂಚ ಮೂಲು ರೆಡಿ ಮಂತ್ ಉಳ್ಳೇರು ಇತ್ತೆ ರೆಡಿ ಆಂಡ್ ಫೈನಲಿ ಚೂರ್ನಾನಂದು ನಮ್ಮ ಮಾಮಿ ಪೂರ ಗಾಳಿ ಪಾಡೊಂದಿಲ್ಲೇರೆ ಗಾಳಿ ಪಾಡ್ದೊಂದು ಬಾವಿ ಮಲ್ಲ ಬಾವೆನ್ನ ಅಂಚಾರ ಗಾಳಿ ಪಾಡೊಂದಿಲ್ಲೇರೆ ಒಂದು ಮಾಮು ದಾದನ ಪಾತಿರೊಂದಿಲ್ಲೇರೆ ಮತ್ತೆ ಗಾಳಿ ಪಾಡ್ದು ಲಾಸ್ಟ್ ಫೈನಲಿ ಫ್ಯಾನ್ ಇಡಿ ಗಾಳಿ ಪಾಡಿಯರ ಸ್ಟಾರ್ಟ್ ಮಂತೀನಿ ನಮ್ಮ ಒಂದು ಮಾಮಿನಗ್ಲ ಇಲ್ಲ ಮಲ್ಲ ಇಲ್ಲ ಸೂಪುತ್ತುಂಡು ಇತ್ತೆ ಟಿಕ್ಕಗ್ ರೆಡಿ ಆಂಡಿಂದೆ ಕೋರಿ ಪೂರ ಚಿಕನ್ ದೀತೆರೆ ಬಟ್ ಯಾನ್ ತಿನ್ಪುಜಿ ಯಾನ್ ಎಲ್ಲಂಜಿ ಮಾಲೆ ಪಾಡ್ನು ಎಲ್ಲಂಜಿ 10 ತಾರೀಕಿಗೆ ಅಂಚ ಯಾನ್ ಜಸ್ಟ್ ಇಂಕ ತೂರ ಎಂಟರ್ಟೈನ್ಮೆಂಟ್ ಮತ್ತು ಖುಷಿ ಆಪುಂಡು ಟಿಕ್ಕ ಪೂರ ಇಂಚ ಪೂರ ಫ್ಯಾಮಿಲಿ ಪೂರ ಸೇರ್ನಾಗ ಅಂಚ ಯಾನ್ ಗಾಳಿ ಪಾಡೊಂದಿಲ್ಲ ಎಂದು ತುಲಿ ಇಂಕ ಗಾಳಿ ಪಾಡಿರ ಮಸ್ತ್ ಇಷ್ಟ ಅಂಡ್ ಬಟ್ ಯಾನ್ ತಿಂದ ಜಿನೆಲ್ಲ ಹೆಲ್ಪ್ ಮಂತೆ ಮಾತ್ರ ಮಸ್ತ್ ಹೆಲ್ಪ್ ಮಂತೆ ಗಾಳಿ ಪಾಡ್ದು ಬಟ್ ಬೈತ್ತುಂಡು ಲಾಸ್ಟ್ಗೆ ಫೈನಲಿ ಬೈತ್ತು ಹೊಸ ಪ್ರಯತ್ನ ಅಂಚ ಮೂಲತುಲಿ ಪೂರ ಒಂಜಿ ಲಾಸ್ಟ್ ಒಂದು ದಿಕ್ಕೆಲ್ಲ ಪಾರ್ದು ಐಟ್ಲ ಮಂತೈತೆ ರಡ್ರಡ್ ಇಕ್ಕಡೆ ಟಿಕ್ಕ ಅಂಚ ಅತ್ತಿಗೆ ಟಿಕ್ಕ ಮಂತುದಿಲ್ಲೇರು ಆರು ಅವರ ಶೂಟ್ ಮಾಡ್ಬೇರ ಪಂಡಿರು ಅಂಚ ಆರು ಲಾಸ್ಟ್ಗೆ ಐಕ್ ಮಸಾಲೆ ಪೂರ ಪಾಡೊಂದಿಲ್ಲೇರು ರೆಡಿ ಮಂತುದಿಲ್ಲೇರು ಮಸಾಲೆ ಪಾರ್ದು ಚಿಂತನದಲ್ಲಿ ಡ್ಯಾನ್ಸ್ ವ್ಯಾಗ್ ಡ್ಯಾನ್ಸ್ ಪಂಡ ಮಸ್ತ್ ಇಷ್ಟ ಚಿಂಟುಗು ಧನ್ವಿಕ್ಗೆ ಅಂಚ ನಮ್ಮ ಚಿಂಟು ಒಂದು ಪ್ರೀತಿ ಲೆಪ್ಪುನು ಅಂಚ ಭಾವನ ಮಗಲ್ಲ ಬಲ್ಲೆತ್ತೆ ಡ್ಯಾನ್ಸ್ ಮಾಡ್ಪಲೆ ಬಲೆಗಳ ಡ್ಯಾನ್ಸ್ ಮಂಡ ಮಸ್ತ್ ಇಷ್ಟ ಪೊಣ್ಣು ಬಾಬೆಂಬಲೆ ಅಂಚ ಬಲೆ ಡ್ಯಾನ್ಸ್ ಇಯಲ್ಲ ಇತ್ತು ಫಸ್ಟ್ ಏನು ಡ್ಯಾನ್ಸ್ ಮನ್ಪ್ಲೆ ಪಂಡೆ ಫಸ್ಟ್ ಡ್ಯಾನ್ಸ್ ಮಂತಲೆ ಅಂಚ ಚಿಂಟು ಫಸ್ಟ್ ಡ್ಯಾನ್ಸ್ ಮಂತೊಂದು ಎಲ್ಲೆ ಹಾಗೆ ಡ್ಯಾನ್ಸ್ ಮಂಡ ಮಸ್ತ್ ಇಷ್ಟ ಮುಳ್ಳು ಚುಕ್ಕಿಲ್ಲ ಡ್ಯಾನ್ಸ್ ಮಂತೊಂದು ಇಲ್ಲಲೆ ಅಲ್ಲಿತ್ತು ತೂದೆ ನಾನು ಬಲಿಪ್ಪು ಅಲ್ಲದಲ್ಲಿ ಅಲ್ಲಿಗೆ ನಾಚಿಗೆ ಅಪ್ಪನಿ ನಾನು ವೀಡಿಯೋ ಎತ್ತಲ್ಲಿ ನಂದು ಜಡಿ ಈಗ ಜಾಲಡಿ ಬಲ್ತು ಲಾಸ್ಟ್ಗೆ ಹಾಲ್ನ ನಾನು ಬುಡ್ನಡಿಜ್ಜಿ ಹಾಲ್ನೆಲ್ಲ ಶೂಟ್ ಮಂತೊಂದು ಎತ್ತೆ ವೀಡಿಯೋ ಪೂರ ಇಡೀ ಜಾಲ್ಡೆ ಪೂರ ಬಲ್ಪೇರ ಸ್ಟಾರ್ಟ್ ಮಂತಲೆ ಅಂಚ ಬುಕ್ಕಿತ್ತೇನೆ ಫೈನಲಿ ಇತ್ತೆ ಮೀದು ಬತ್ತೇನೆ ಮೀದು ಬರ್ತದೆ ಫ್ರೆಶ್ ಅಪ್ ಆದ ಬರ್ತೇನೆ ಸ್ಟಾರ್ಟಿಂಗ್ ಏನು ಅಲ್ಪ ಸ್ಟಾರ್ಟ್ ಮಂತೀನಿ ಡ್ಯೂಟಿ ಬರ್ತದೆ ಅತ್ತಿಗೆಲ್ಲ ನೆರೊಂದಿಲ್ಲೇರು ಜೋಕ್ಲಿಗೆ ಅಟೈತೆ ಆರಂಜಿ ದಿಕ್ಕೆಲ್ದು ಇದಾಯ್ತು ನಾಳಿದ ಫೀಸಿನ ಬೈಕೊಂದು ಅಂತ ಇಲ್ಲೇರು ಫೈನಲಿ ರೆಡಿ ಆಂಡಿಂದೆ ಪೂರ ರೆಸಿಪಿ ಪೂರ ಆದ ಅತ್ತಿಗೆ ತೆಕ್ಕರ್ಪೆ ಮೂರೊಂದಿಲ್ಲ ನಾಡೆಲ್ಲ ವೀಡಿಯೋ ಶೂಟ್ ಮಂತೆ ಅತ್ತಿಗೆ ನಾರೆಗೆ ನಾಚಿಗೆ ದಾದ ಗೊತ್ತುಜಿ ಅಂಚ ಪೂರ ಅದು ಭಾವನಾಗ್ಲು ಪೂರ ಅದು ಇತ್ತೆ ಮುಳ್ದೀತೆ ಇರುತ್ತೆ ನನ್ನ ತಿನಿ ರೆಡಿ ಮನ್ಪೇರೆ ತೆಕ್ಕರ್ಪೆ ಪೂರ ರೆಡಿ ಆತಂಡೆ ಒಂದು ಬಾಬೆ ಮಂಡೆ ಚಡುಳ್ಳಿ ಚಮುಲು ಭಾವನಾಗ್ಲಿ ತಿನಿಯ ರೆಡಿ ಮಂತೇರೆ ಬಟ್ ಯಾನ್ ದಿನ ಪೂಜೆಲ್ಲ ಮಾಲೆ ಪಡ್ನು ಐತೆ ಅಂಚ ಓಕೆ ಗೈಸ್ ಯಾನ್ ಈ ಮಿನಿ ಲಾಗ್ನ ಎಂಡ್ ಮಂತಂದಿಲ್ಲ ಏರ್ಪುರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪೆ ಇನ್ಸ್ಟಾಟ್ಲ ಫಾಲೋ ಕೊರಲೆ ಸಪೋರ್ಟ್ ಮನ್ಪಲೆ ನೆಕ್ಸ್ಟ್ ದ ಮಿನಿ ಲಾಗ್ ಸಿಕ್ಕ ಟೇಕ್ ಕೇರ್ ಬಾಯ್.